ಬಸ್ ಪಿಡೆ ಮುಟ್ಟ ಬರ್ತೆ ಇತ್ತಗೇನಂದ್ರೆ ಬೈಕ್ ಮೂದು. ನಾವು ಸೇಡಿ ಮಣ್ಣು ಗುಯಲ್ದ ದೆತ್ತು ಪಾಡುದು. ಹಲೋ, welcome back cutie good line ಅಕ್ಕ ಬೈದಿರ್ತಲೆ. ಎಸ್, ಎಂಗ್ಲಿತ್ತ ಎಂಗ್ಲ ಪೋಂದಲ್ಲ, ಒಂಜಿ ಬಾಯ್ಕೆ ಪೋಂದಲ್ಲ ಫಂಕ್ಷನ್ ಕಾಂಡೆ ಕಾಂಡೆ ಲಕ್ಕದಿ ಸೀದ ವೀಡಿಯೋ ಮಲ್ತ ಸೀದ ಪೋಪುನಂದೆ. ಅಂಚಾದು ಖಾಲಿ ಖಾಲಿ ಬಸ್. ಫಸ್ಟ್ ಬತ್ತಿ ನಮ್ಮ ತಿಲಿಕ್ಕಿ ತಿಲ್ಲಿ ಇರ್ರ. ಅವು ಕುದುರೆ ಮುಖತೆ. ಹಾ, ಕುದುರೆ ಮುಖ ಅದೇ ಶಿರಡಿ ಘಾಟ್ ಉಲ್ಲ. ಎಂಗಿಲ್ ಓಲ್ತ ಕೊಕ್ಕಿ ಹಿಡಿದ ಶಿರಡಿ ಘಾಟ್ ಹುಡುಗ. ಓ ದಾದಗಿನ್ನಿ ದಾದಗಿನ್ನಿ ಬಿಟ್ಟು ಬನ್ ಬನ್. ಬಸ್ ಟಿಡೆ ಮುಟ್ಟ ಬರ್ತೆ ಇತ್ತಗೇನಂದ್ರೆ ಬೈಕ್ ಮೂದು. ತೂಪೇರು ಜನಕ್ಕಲ್ಲ ರವಿ ಅನ್ನೆ ಒಂಜಿ ಪಾತೆರೊಂದುಲ್ಲೆರ್ ಪಂಡ ಕೇನಂದೆ ಕುಲ್ನ ಕುಲ್ಲೇರ ಅಣ್ಣವ. ಅಂಚನೆ ಮೂಲ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತೀನಿ. ಆಗಲ್ಲ ಮಾತಾಡಲ್ಲ, ಮೊಬೈಲ್ ದೆತ್ತೊಂದು ಸಬ್ಸ್ಕ್ರೈಬ್ ಮಲ್ಪಾರೆ. ಏತ ಅವು ಈ ತರತಗು ಮೊಬೈಲ್ ದೆತ್ತೊಂದು ಮಲ್ತಿನ ಇಕ್ ಇರುತ್ತೆ ಇರುತ್ತೆ. ನಾವು ಇರೆಗೊಂಜಿ ಪಾರ್ಟಿ ಕೊರ್ಕ ಫಂಕ್ಷನ್ ಬತ್ತನ ಇಂಚಲ ಮುರಣ್ಣ ಒಂಜಿ ಫಂಕ್ಷನ್ ಓದಿತ್ತು ಅವಲ್ಲ ಮಲ್ಪಾದ. ಮೊಬೈಲ್ ವಿಡಿಯೋ ಮಲ್ಪರೆ, ಮೊಬೈಲ್ ಖಾಲಿ. ವಿಡಿಯೋ. ಶೇರ್ ಮೀಡಿ ಶೇರ್ ಹಾಕು ಬೊಕ್ಕೊಂಜಿ. ಶರಣಮಯ್ಯಪ್ಪ. ಫಂಕ್ಷನ್ ದಡೆ ಪೂರ ಬತ್ತದು. ಫಂಕ್ಷನ್ ದಾಗ ಇಲ್ಲದ ಜಾಗ ಒಂಜಿ ತೂ ಬಂದ ಇಪ್ಪಣ್ಣ ನಮ್ಮ ಇಪ್ಪುಜ ಐಕೆ ಎಂಕಲಿತ್ತೆ ಪೋಂದುಲ್ಲ. ದೂರ ಕೆರೆ ಕೆರೆ ದೂರದ ನೀರ್ ತೋಜಿಂಡು. ಇದು ಮನಸನ್ನ ಸತ್ಯ ಮುರಣಿ ಸಂಕ್ರಾಂತಿ ಲಾಗಡಿ ಅಂಚೆ ಎಂಕ್ಲ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಮೀನು ಅಂಚನೆ ಮೀಂದು ಇಜ್ಜೆ. ಎಂಕಲ್ ನ್ಯಾಷನಲ್ ಲೆವೆಲ್ ಸ್ವಿಮ್ಮರ್ ಈಗ ತೂಲಿರ್. ಜಸ್ಟ್ ವೈಟ್ ಅಂಡ್ ವಾಚ್. ಮುರಣಿ ಮಿನಿ ಯಾನ್ ಒಂಜಿ 5 ಗಂಟೆ ಲೇಟ್, 5 ಒಂಜಿ ಗಂಟೆ ಲೇಟ್ ಬರ್ಪೆಡಲ. ಲಾಯ್ಕದ ನೀರುಂಡು ಮಲ್ಲ ಕಡಲ ಕೆರೆತಲೆ ಕೊಡು ನಮ್ಮ ಬೆದ್ರದ ಅಂದದ ಮಲ್ಲ ಉಂಡು. ಓ, ಅಡೆ ಮುಟ್ಟುಂಡಿ ದೂರ ಉಂಡು. ಅವನಿಗೆ ಮೊಬೈಲ್ ಎಂಚ ತೋಜುಂಡು ಗೊತ್ತುಜಿ ಅಣ್ಣ, ಮಸ್ತ್ ದೂರ ಉಂಡು. ಪೋಲು ಇದು ಸಾಕಿದ್ರೆ ಆಮೇಲೆ ನಿನ್ಯರ ತೋಟ ನಮ್ಮ ಒಂದು ಒಂದು ತೋಡು ಉದ್ದ ಯಾನೊಂದು ಕೆರೆ ಅಂದಿನ್ನಿ. ಕೆರೆ ಅತ್ತು ಸಕಲ ಸಂತ. ದಲ್ಲ ಬಜೆ ಅಣ್ಣ ಮಸ್ತ್. ಮೀಟ್ ಒಂದು ಮಲ್ಪಡಿ ಇಡೇ ಬಲ್ಲ. ಹೋಯ್ನ ತುಗ ಪುಟ್ಟ ಪೊರ್ಚಂದು ಸುಲಭ ಶೌಚಾಲಯ. ಅದೇ ಅತ್ತ ರವಿಯಣ್ಣ ರವಿಯಣ್ಣ ಅತ್ತ. ವಿಶೇಷ. ಅತ್ತ ಗಮ್ಮತ್ ಗೊತ್ತುಂಡೆ. ಎಕಡೆ ಬಸ್ ಅಲ್ತಿರ್ತೀನಿ ಬಿಡ ಬತ್ತಾರೆ ಮೂಲ್ ಬತ್ತಕ್ಕೆ ಏನೊಂದಲ್ಲಿ ಬಾಯ್ಕೆನಾಗೆ. ಅವೇ ಇಲ್ಲ ಒಣಸಲ್ತ ಬಲ್ಲ ಅಂತ ಬೋದು ಕನಪಡ್ತೀರ ಅಂದು. ಬಾಯ್ಕ ಮತ್ತೆ ಒಂದು ಗೊತ್ತಿಲ್ಲ. ಮತ್ತೆ ಈ ಆಕ್ಚುಲಿ ಇಲ್ಲಾರ್ದು ದಾತಂದ ಎನ್ನದು ಬಿದ್ದಾಡ್ತೀನಿ. ಒಣ ಸುಂಡುಂದು. ಸೀದಾ ಸಾಕು ನೆಕ್ಕ ನೆಕ್ಕ ಒಂದು ನಾಯ್ದ ಒಂದು ಬೀರ. ಲಾಗಿ ಮೇ ನೀರ್ ಲಾಯ್ಕುಂಡು. ನೀರ್ ಲಾಗಿಜ್ಜಿ ಕಲೆಂಚಲ ಫುಲ್ ಕೆಸರ. ನೀರ್ ಲಾಯಕ್ ಉಂಡು ಮೀನ ಒಂದು ಲಾಗಿನ ಒಂದು ವೈರಸ್ ಇದ್ದ ನೀರ ಈ ಆನೆ ಹೋಗ್ತದ ಅರಕಲಾಡು ಗುಯಲ್ಡು ಗುಂಡಿ ಉಂಡ ಇದ್ದ ಅಂದ ಇತ್ತ ಮುಲ್ತುಲೆ ಬಲೆ ಆನೆ ಬೆಕ್ಕುಡ್ತಿಲ್ಲ ಗುಯಲಿ ಅರಕಲಾಡು ತಿರ್ತದ ತೋಟದ ರಸಗಿಲ್ಲ. ಮೇರೆ ಒಂದು ಕ್ರಿಕೆಟ್ ಹೋಗ್ತೀರ ಕಂಡೋಡು ಬಾಲ್ ಬಾತಿರೋದು ಬಲ್ತ ಹೋಗ್ತೀರಿ. ಮೇರ್ಲೆ ಇದ್ದೀರಿ ಬಾಲ್ ಇಜ್ಜಿ ಮೇರೆ ಗುಯಲ್ಡು ಇಲ್ಲೇ. ಒಂದು ಪಾಡಲ್ಲದೆ ವಿಡಿಯೋ ಪಾಡಲ್ಲದೆ. ಕನ್ಸೆಂಟ್ ಇಂಪಾರ್ಟೆಂಟ್ ಅಂತ. ನಾ ದುಡ್ಡು ಕೊಡ್ತೀನಿ, ದೋಂಟಿ ಕೊಡ್ತೀನಿ. ಮೀನು ನಾಲ್ಕು ಏರ್ಲಿ ಇದ್ದೀರು. ಅವು ಮಿತ್ತು ಮಿತ್ತು ಎಂಕ್. ಅಂದೆ ಮೀನು ನಾಲ್ಕು ಏರ್ಲಿ ಇದ್ದೀರಿ. ಲಾಸ್ಟ್ ಗುಂದು ಕೊಡ್ತೀನಿ ಸೀಮೆಗೊಲ್ದು ದೋಂಟಿ. ಸೀಮೆಗೊಲ್ದು ಉಂಟು. ಹಾ, ನೈಟ್ ಮಿತ್ತು ಬಂದಿನ ಮುಕ್ಕೋಲೋಸಿ 75%, 80%. ಸೈಡ್ ಇಂದು ಪಾಡಿನ ಓ ಸೇಡಿ ಮಣ್ಣು ಗುಯಲ್ದ ದೆತ್ತು ಪಾಡಿನ. ಅವು ಎಂಕ್ ನೀಂದೆರ ಗೊತ್ತು ಸದಾ ನಾಲ ಮಿತ್ತು ಮಿತ್ತು ಬಣ್ಣ ಕೊಂಡ ಅಂದು ಕೈ ಪಿರನೆ ಜಾರು. ಕುಡ ಸರಿ ಕುಡ ಸರಿ ಬರಲ್ಲ ಸ್ಟೋರಿ. ಅವು ಶೋಕ್ ಅದು ಬಂತಿನ ಎಕ್ಸ್ಪ್ಲನೇಷನ್ ಆಗಿತ್ತು ನಾವು ಕೈ ತಜ. ಅವು ಮಲ್ ಇಂದು ಮಲ್ತು ಅವು ಆಂಡ್ ಭಾರಿ ಚೋಕೊಂಡು. ಕೈ ಬೇನಪ್ಪನಲ್ಲ ಈ ಅಂಚೆ ಹೋಯ್ತಾನೆ. ಸಿಕ್ಕಿಲ್ಲ ಒಂದು ಉದಾಗಿ ಪೊಕ್ಕಡೆ ಬಾರ್ದು. ಒಂಜಿ ಗುಬ್ಬಿ ದೆಪ್ಪುಲೆ ತೂಪಿಲೆ ಕಾವೋಡಿ ಇಜ್ಜಿ ತೂಪಿಲೆ ಇಲ್ಲಿಂದ ನೀರು ದೆಪ್ಪುಲೆ. ಯಾ ಪಾಡುವೆ ಯಾ ಪಾಡುವೆ ಯಾನ್ ಅಂಗಿದ ರಡ್ಡು ಗುಬ್ಬಿ ದೆತ್ತಿದ್ದೆ. ಉಫ್ ಮಸ್ತ್. ಯಾವ್ಯಾ ಯಾವ ಕಟ್. ಹುಯ್ ತಿಳಿಪು ತೂಂದಿಲ್ಲೇ ಫಂಕ್ಷನ್ ಪೋದು ಬತ್ತೈತೆ ಎಂಕ್ ಮೂಲ್ ಚೂರು ಶೀತತ್ತ ಲೆಕ್ಕ ಒಂದು ಅಂಚಾದ ಒಂಚೂರು ಕಷಾಯ ಮಲ್ಪೊಡಿತ್ತೆ. ಎಡ್ಡೆ ಮುಂಚಿ ಬೊಕ ಶುಂಠಿದ ಕಷಾಯ ಮಲ್ಪೊಡು ಮಸ್ತ್ ಜನ ಸಜೆಸ್ಟ್ ಮಲ್ತಿರುತ್ತೆ. ಕೇಳೋದು ಕೇಳೋದು ಬಂದಾಗ ಜೊತೆ ಕಷಾಯ ಮಲ್ತ್ ಬರೋಡಿತ್ತೆ. ಅದಪನ ಕಷಾಯ ಮಲ್ತ ಪರ್ದಾಂಡ್ ಇತ್ತೆ ಮುರಣಿಂಚ ಪನೊಂತಿನ ನಂಚಿತ್ನ ಒಂಜಿ ಶಾರ್ಟ್ ಮೂವಿದ ಸ್ಕ್ರಿಪ್ಟ್ the ಬಗ್ಗೆ ಒಂಜಿ ಪಾತೆರ ಗ್ರೌಂಡ್ ಲೆತ್ತೀರ್ ದಿನೇಶೇರ್. ದಯಪಂಡ ಸ್ಕ್ರಿಪ್ಟ್ ರೆಡಿ ಆತನ ಇತ್ತೆ ಡೈಲಾಗ್ ಪೂರ ನನ್ನ ಚೂರು ರೆಡಿ ಉಂಟು. ಡೈರಿ ಡೈಲಾಗ್ ಒಂದೊಂದು ಕಮ್ಮಿ ಉಂಟು ನೆಟ್ ಅಂಜದಿತ್ತೆ ಆಯ್ತ ಬಗ್ಗೆ ಚೂರು ದಾದನ ಪಾತೆರ ಲೆತ್ತೀರ್. ಬತ್ತ ಇನಿ ಗೊಬ್ಬರ ಇಜ್ಜೋಡು ಡೌಟು. ದಯಪಂಡ ಇನಿ ಮಾತ ಸಂಘ ಸಮಾವೇಶ ಪೋತೇರು, ಸಂಗಮಗ ಪೋತೇರು, ಹಿಂದೂ ಸಂಗಮಗ ಯಾನ್ಲ ಫಂಕ್ಷನ್ ಪೋದು ಬತ್ತೀನಿ ನಾವು ಪತ್ತು ತುಯ್ಯರದಿತ್ತೆ ಆ ಫಂಕ್ಷನ್ ಪೋದು ಬತ್ತೀನಿ. ಅಂಚ ಅದಿತ್ತೆ ಒಂದೊಂಜಿ ದಾದನ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲ ಕ್ಯಾರೆಕ್ಟರ್ ನನ್ನ ಒಂಜಿ ಅವಡು ರಡ್ಡ ಹೊಡಿತೆ ಇತ್ತು ಒಂಜಿ ಅವಡು ನಾನು ಒಂಜಿ ಕ್ಯಾರೆಕ್ಟರ್ ದಿಕ್ಕಿ ಅಂಚದಿತ್ತೆ ಅದ ತೂಕ ನೆಕ್ಸ್ಟ್ ಇತ್ತೆ ಸ್ಕ್ರಿಪ್ಟ್ ರೆಡಿ ಆತುಂಡು. ಒಡೆ ಮುಟ್ಟ ಕೊನೊಪ್ಪುಡು ಒಂದು ಡೆಲ್ಲೆ ದಿನೇಸೇರಿನ ಕಾತಂದು ಕುಲ್ನಾಗ ಸಿನ್ ಬೈ ಬತ್ತೀರ್. ಎಂಗಲೆಲ್ಲ ಪಿಲಿತ ಮಂಡೆ ಗಂದೈತೆ ನಾಯಿಗೆ ಪೊಡಿ ಕಟ್ಟೊಂದಲ್ಲ ಕೈತಾರ ಕೈತಾರ ಬೋರು ಜಿಗ ಈ ಅಡ್ಡ ಅಡ್ಡ ಪೋಪ ಅಂಚಿದ ಗಿರ್ದಲ್ಲ ಅಡೆ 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 ಆ್ಯಪ್ಗಳು ಆ್ಯಪ್ಗಳು. ತುಕ ತುಕ ಇನಿತಾಡ್ ಇನಿತ ಜೋರು ಶಿತ ಒಂದುಂಡು ಇನಿತ ಲಾಗಿಡೆಗೆ ಎಂಡ್. ನನಾಪುಜಿ. ಬಾಯ್ ಬಾಯ್.